ನಮಸ್ಕಾರ ಬಂಧುಳೆ. ತುಳುನಾಡಿದ ಸಮಸ್ತ ತುಳು ಅಪ್ಪೆ ಜೋಕ್ಲೆಗೆ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಯಾನ ತುಳುನಾಡಿದ ತುಳು ಎದಿ ಜ್ಯೋತಿ ಎಡಪದವು ಬಂಧುಳೆ. ಈ ಎಗ್ಗೆಡ್ ನಮ್ಮ ತುಳು ವ್ಯಂಜನಾಕ್ಷರದ ಝ ಅಕ್ಷರಗು ಸ್ವರಕ್ಲೇನು ಸೇರ್ಸಾದು ಎಂಚ ಕಾಗುಣಿತ ಅಕ್ಷರಲೇನು ಬರೆಪುಣು ಬಂದು ತೆರಿಯೋನುಗ. ಝ ಝ ಝಿ ಝಿ ಝು ಝು ಝೃ ಝೇ ಝೈ ಝೋ ಝೌ ಝಂ ಜಹ ಎನ್ನ ಮೋಕೆದ ತುಳು ಕಲ್ಪಾರ್ತಿಲೆ ಒಂದು ಇನಿತ ಈ ಎಗೆದ ಅಕ್ಷರ ನಿಕಲ್ನ ಒಂತೆ ಟೈಮನು ತುಳು ಲಿಪಿ ಕಲ್ಪರೆಗಾದ್ ದೀದ್ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮನು ಮಾತಾಡಲ ಪಟ್ಟೊಂದು ಅಕ್ಲೆಗ್ಲ ತುಳು ಲಿಪಿ ಕಲ್ಪರೆ ಅವಕಾಶ ಮಂತು ಕೊರಡು ಪಂದಕೇನೊಂದು ನಮ್ಮ ಇನಿತ ಈ ಎಗ್ಗೇನು ಮುಗಿಪ್ಪೆ ಸೊಲ್ಮೇಲು.